ಪೂಜೆರು ವನಸ ಇಜ್ಜಿ ತಿಂಡಿ ಇಜ್ಜಿ ನೀರಿಜ್ಜಿ ದಾದ ಒಂಜಿ ಲೈಫ್ ಟರ್ನ್ ಆಪುಂಡ ದಾದನ ಕುಲ್ಲುದಿತ್ತ ಕೈಕಾರ್ ಪೂರ ಒಯ್ಪರೆ ಸ್ಟಾರ್ಟ್ ಅಂಡ್ ಬೊಕ ಉಪ್ಪು ಮತ್ತ ಕೊರ್ದಿತ್ತೇರು ಬಾಯಿಗೆ ಉಪ್ಪು ಮತ್ತ ಕೊರ್ರಾಗ ಒಂತೆ ಕೈಪೆ ಒಂತೆ ಬಾಡಿಗೆ ಪಾಯ್ಸನ್ ಪೋದಿ ದಾದಂದೆ ಗೊತ್ತಿಜ್ಜಿಂಕ್ ಐಸ್ ಯುಡ್ ಪಾಡ್ನು ಬೊಕ ಪಿದಯ್ ಬರ್ಪುನು ಅಂಚ ಪೂರ ಮಂತೊಂದು ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೋಲ್ಲರ್ ಮಾತೆಲ್ಲ ಹುಷಾರುಲ್ಲಾರ್ ಬಂದೆನೊಂದುಲ್ಲ ಸೊ ಮಸ್ತ್ ದಿನ ನಿಗಲೊಟ್ಟು ವ್ಲಾಗ್ ಮನ್ಪಂದೆ ಆಲ್ರೆಡಿ 10-11 days ಆನ್ ಮೋಸ್ಟ್ಲಿ ನಾನು ವ್ಲಾಗ್ ಮನ್ಪಂದೆ ದಾದ ಪನ್ಪುನ ಎನ್ನ ಪರಿಸ್ಥಿತಿ ಅಂಚ ಉಂಡ ಈಗೋಸ್ಕರ ವ್ಲಾಗ್ ಮನ್ಪರ ಆವೊಂದಿಜ್ಜಿ ಒಂಜಿ ಪೋಸ್ಟರ್ ತೋದಿಪ್ಪರೇನು ಆಲ್ರೆಡಿ ಹುಷಾರಿಜ್ಜಿಂದು ಪೂರ ಪಾಡ್ದಿತ್ತೆ ಯಾನ್ ವ್ಲಾಗ್ ಮಲ್ಪನ ಉದ್ದೇಶದ ಅದು ಪಂಡ ಪಾಪ ಮಸ್ತ್ ಜನ ವಾಟ್ಸಪ್ ಉಡಾವಡು ಇನ್ಸ್ಟಾಗ್ರಾಮ್ ಉಡಾವಡು ಫೇಸ್ಬುಕ್ ಉಡಾವಡು ಯೂಟ್ಯೂಬ್ ಉಡಾವಡು ಸುಮಾರು ಜನ ಅನ್ಎಕ್ಸ್ಪೆಕ್ಟೆಡ್ ಮಸ್ತ್ ಜನ ಇಂಕ ದಾದ ಉಂಡು ಅಂಚನೆ ದಾಯ ವಿಡಿಯೋ ಮಂತೊಂದಿಜ್ಜರು ಪೂರ ಪತ್ತಕ್ಕೇನೊಂದಿತ್ತೇರು ಐಕಾದಿ ನೀ ಕ್ಲಾರಿಟಿ ಕೊರ್ಕ ಮಾತೆರೆಗ್ಲ ಪಾಪ ವೆಯ್ಟ್ ಮಂತೊಂದಿಪ್ಪೇರು ಕಾರಣಗೋಸ್ಕರ ಇನ್ನಿ ವ್ಲಾಗ್ನ ಇಂಥ ವ್ಲಾಗ್ನ ನಾನು ಶೂಟ್ ಮಂತೊಂದುಲ್ಲೆ ಬಟ್ ಜಾಸ್ತಿ ಪಾತೆರ ಆಪುಜಿ ಬಟ್ ಅನಿಗಲ್ ಈತ್ ವಾಯ್ಸರು ಪಾತೆರ್ವೆ ಜಾಸ್ತಿ ಓವರ್ ವಾಯ್ಸರು ಪಾತೆರ ಆಪುಜಿ ಇಂಕ್ ಮಂಡೆ ಶೆಟ್ಪರ ಮಂತ್ ಸ್ಟಾರ್ಟ್ ಆಪುಂಡು ಐಕದು ಒಂಜಿ ಲೆವೆಲ್ಡ್ ಪಾತೆರ್ವೆ ಕೇನುಂಡಂದೆ ಎಂದ ಬೊಕ್ಕ ಇಂಚಿನ ಪಂಡ ಒಂಜಿ ಎಡ್ಡಾವೊಡು ಲೈಫ್ಡ್ ಎಡ್ಡ ಆವೊಂದುಂಡು ಲೈಫ್ ಲೀಡ್ ಮಲ್ಪೊಡೊಂಜಿ ಆಲ್ರೆಡಿ ಎಂಕುಲು ಎನ್ನೊಂದಿಪ್ಪುನ ಆಂಡ್ ಇಂದು ಪೂರ ಖುಷಿ ಟಿಪ್ಪುನಾಗ ದಾದ ಒಂಜಿ ಲೈಫ್ ಟರ್ನ್ ಆಪುಂಡ ದಾದನ ಗೊತ್ತಿಜ್ಜಿ ಅಥವಾ ಯಾನ್ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡೊಂದು ಪಂತಿನತ್ತು ಉಂದೊಂಜಿ ಕ್ಲಿಯರ್ ಮಲ್ಪುವೆ ಯಾನ್ ಪೇಮೆಂಟ್ ಬರೋ ಒಂಜಿ ಸ್ಟೆಪ್ ಒಂದು ಪನ್ನೆ ಆತೆ ಬಟ್ ಡಾಲರ್ ಪೂರ ಕಂಪ್ಲೀಟ್ ಆವಡ್ನಲ್ಲ ಐಡ್ ದುಂಬುದು ಕಾಸು ಮತ್ತೆ ಎಂಕೀತ ಬೇಗ ಬರ್ಪುಜಿ ಬಟ್ ಎನ್ನ ಕಣ್ಣು ಬುರುಣದನ್ನ ಅಥವಾ ಎನ್ನ ಹಣೆ ಬರನೇ ಅಂಚ ಉಂಡ ಈ ನನಗೆ ಗೊತ್ತಿಜ್ಜಿ ಬಟ್ ಏರೆಗ್ಲ ದೂರ ಲೆಕ್ಕ ಇಜ್ಜಿ ದಾದ ಪಂಡ ಎಂಕಲ ಪರಿಸ್ಥಿತಿ ಅಂಚ ಉಂಡು ಅವೇನು ಅನುಭವಿಸೋಡೆ ಅವಕ್ಕ ದಾಲ ಮಲ್ಪಲಕ ಇಜ್ಜಿ 23ಗೆ ನಿಕ್ಲೆಗ್ ಒಂಜಿ ವ್ಲಾಗ್ ಪಾಡ್ದಿಪ್ಪೆ ಹುಚ್ಚುದ ಬಂದು ವ್ಲಾಗ್ ಮಂತುದುಂಡತ 24ಗೆ ಯಾನು ಹಿರಿಯಡ್ಕ ಸಂತೆ ಇಪ್ಪುಂಡು ಸಂತೆ ಪೂರ ಪೋದು ಯಾನ್ಲ ಎನ್ನ ಮೈತಿದ್ದಿಲ್ಲ ಎಂತು ಮಾಮಿ ಇತ್ತಿಜೆರ ಸೊ ಪೋನಾಗನೆ ಗುರ್ಕೆಗ್ ನೀರು ಪಾಡ್ದು ಸೂ ಪೂರ ಪಾಡ್ದು ಪೋದಿತ್ತೆ ಬೊಕ್ಕ ಬರ್ನಗೀನ ಪಂಡ ಸೂ ಆಲ್ರೆಡಿ ಅರ್ಧ ತಿಕ್ಕದಿತ್ತೆನು ಕೂಡ ಸೂ ಪಾಡ್ದು ಪೂರ ಬತ್ತದು ಸಂತೆ ಬತ್ತದು ಕುಲ್ದಿಪ್ಪನ ಸೊ ಕುಲ್ಲುದು ವೆಜಿಟೇಬಲ್ಸ್ ಮಾತ ಸಂತೆಡ್ ಕನ್ನತಿನವೇನು ಪೂರ ಕ್ಲೀನ್ ಮಂತದ್ದು ದೀಕ ಪಂದು ಫುಲ್ ಕ್ಲೀನ್ ಮಂತದ್ದು ದೀಯೆ ಕ್ಲೀನ್ ಮಂತದ್ದು ದೀದು ಪೂರ ಎನ್ನ ಬೇಲೆ ಮುಗ್ಗಿಂಡು ಬೊಕ್ಕ ಪೋದು ಮೀಕ ನನ್ನ ಟೈಮ್ ಆಂಡತ 6:37 ಆದಿತ್ತು ಸಂತೆ ಪೂರ ಪೋದು ಬತ್ತದು ಬೊಕ್ಕ ಮೀಕ ಎಂತ ನೀರು ಬೆಚ್ಚಾತನ ತೂದು ಬರ್ಕಂದು ಪೋನಾಗ ಐಡ್ ದುಮ್ಮಿನ ಆತನ ಪಂಡ ಇಲ್ಲದ ಬಲ್ಬ್ ಪೂರ ಒಂಜೊಂಜಿ ಕನೆಕ್ಷನ್ ಲೂಸ್ ಆತನ ಅಂಚ ಅದು ಹಾಲ್ದ ಲೈಟ್ ಪೋಂಡು ರೂಮ್ದ ಲೈಟ್ ಪೋಂಡು ಸೊ ಬಯ್ಯದ ಪೊರ್ತುಗು ಬಲ್ಬ್ ಸರಿ ಇತ್ತನ್ನ ಪಿರದ ಎಂಕಲ್ನ ವಾಶ್ರೂಮ್ ದಲ್ಪದ ಅವಲ ಪೋಂಡು ಸೊ ಅಂಚದು ಎಂಕ್ ಯಾನು ಲೈಟ್ ಇಪ್ಪಂದೆ ಮಸ್ತ್ ಪೊರ್ತು ಹೊಡಿಗೆ ನೀರು ಬಿಟ್ರೆ ಬಂದ ಮಸ್ತ್ ಟೈಮ್ ಪೋತೆ ಎಂಕ್ ಅವೇನು ಮತ್ತೆ ಯಾನು ಮಂಡೆಗೆ ತೊಂದಲ ಇಜ್ಜಿ ಬೊಕ್ಕ ಪೋಡಿಗೆಲ್ಲ ಎಂಕ್ ಜಾಸ್ತಿ ಇಜ್ಜಿ ಅಂಚದು ಯಾನು ಪೋದು ಸುಮಾರು ಸರಿ ನೀರು ಪೂರ ಬುರ್ದು ಬೈದೆ ಲೈಟ್ ಇಪ್ಪಂದೆ ಅಂಚನೆ ಪೋಯೆ ನೀರು ಬೆಚ್ಚಾತನ ತೂವರೆ ವಾಶ್ರೂಮ್ ನನ್ನ ದಾದ ಕಾರ್ ದಿಯೋಡೊಂದು ಬನ್ನ ಪೊರ್ತುಗು ದಾದ ಚಿಚ್ಚಿನ ಎಂಕ್ ಗೊತ್ತಿಜ್ಜಿ ಎಂಕಲ್ ಪೂರ ಕೊಂಬಚೇಳು ಒಂದು ಬಂದು ಎನ್ನದಿತ್ತ ಬಟ್ ಕತ್ತಲ ಇತ್ತನ ಎಂಕ್ ಸಡನ್ ಆದ ದಾದಂದ ತೂವರೆ ಎಂಕ್ ಆಯ್ಚಿ ಬೊಕ್ಕ ಅವು ಚುಚ್ಚದು ರಪಕ್ಕ ಬಲ್ತಿಲೆ ಕಂಡು ಎಂಕೊರ ಬೊಕ್ಕ ಎಂಕ್ ಪೋಡಿಗೆ ಅದು ಎಂಬತ್ತದು ಜಗಲೆಡು ಕುಲ್ಲುದು ಎನ್ನ ಮೈತೆದಿತ್ತೋಲೆ ಯಾನ್ ಎನ್ನ ಮೈತಿದ್ರೆ ಜನ ಇತ್ತ ಇಲ್ಲಡ ಮೇರು ಬೇಲೆ ಪೋದಿತ್ತೇರು ಮಾಮಿ ಅಂತೂ ಇತ್ತಿಜೇರತ್ತ ಇಲ್ಲಡ ಬೇತೆ ಪೋದಿತ್ತೇರ ಪಿದೈದು ಅಂಚದು ಇಂಕ ದಾದನ ಚಿಚ್ಚುಂಡೆ ಏನೋ ಚಿಚ್ಚುಂಡು ಗೊತ್ತಾಯ್ತು ನಾನು ಏನು ಮೈತಿದ್ದೆ ಪಂಡೆ ಹಾಲು ಬತ್ತದು ಅಂದೆ ಏನೋ ಚಿಚ್ಚುಂಡು ಪಂಡೆ ನಮ್ಮ 2 ಜನ ಕಿನ್ನಿ ಆಗೋಲ್ಲ ನಮಗೆ ಏನಂದು ಗೊತ್ತಪ್ಪ ನಮ್ಮ ಏನಂದು ಡಿಸೈಡ್ ಆಪನು ಇತ್ತೆ ಏನೆಲ್ಲ ತೂವಂದೆ ನಮ್ಮ ದಾದಂದು ಡಿಸೈಡ್ ಆವರ ಸಾಧ್ಯನೇ ಇಜ್ಜಿ ಐಕದು ಏನಮಂತ ಒಂಚೂರು ವೆಯ್ಟ್ ಮಂತ ಬೊಕ್ಕ ಎಂಕ್ ಕಾರ್ ಪರ ಉರಿಯರ ಸ್ಟಾರ್ಟ್ ಅಂಡು ಶೆಡ್ಪರ ಸ್ಟಾರ್ಟ್ ಅಂಡು ದಾದ ಮಲ್ಪುನ ಒಂದು ಗೊತ್ತಾಯಿಜ್ಜಿ ಬೊಕ್ಕ ಫುಲ್ಲು ಶೆಡ್ಪರ ಸ್ಟಾರ್ಟ್ ಅಂಡು ಇಡೀ ಕಾರಡು ಮಾತ ಮಿತ್ತು ಪೂರ ಸೊ
ಅಂಚಾದ್ ಮಸ್ತ್ ಪೋಡಿಗೆಂಡು ಬೊಕ್ಕ ಬರಿತಿಲ್ಲದರೆಗ್ ಚೇಳು ಚಿಚಿಂಡ ಮಿನಿ ಎಂಡಲ ಮರ್ದುಂಡು ಅಂದಕ್ಕೆ ಎನ್ನಾಗ ಆರು ಪಂಡೇರು ಇಂಚಿ ಇಲ್ಲದ ಮರ್ದಾರೆ ಗೊತ್ತಿಪ್ಪುನ ಪಂಡೇರು ಬೊಕ್ಕ ಆರೆಂಡು ಪಂಡೇರು ಎಂಕುಲು ಇಲ್ಲಾಡ್ ರಡ್ಡೆ ಜನತ ಜೋಕುಲತ ಐಕ್ ಅದಾರು ಇತ್ತ ಬರ್ಪೆ ಉಂತು ತೂಪೆ ಅಂದ್ ಬಂದು ಬತ್ತೇರು ಆರ್ಲ ತುಯ್ಯೇರು. ಸೊ ಬೊಕ್ಕ ಇನೆನ್ಯ ಚೇಳ ಒಳ್ಳೆ ಒಂಜಿ ಪೋಂದಿತ್ತಂಡ ಬೊಕ್ಕ ಪನ್ಪೇರು ಕೆಲವು ಜನ ಈನ ಪಂಡ ಈನ ಚುಚ್ಚುದಿಪ್ಪುಂಡು ಅವೇ ಕಣ್ಣುಗ್ ತೋಜುಂಡ್ಗೆ ಅಂಚಾದ್ ಎಂಕುಲು ಚೇಳು ಎಂಕಲ್ನ ಕಣ್ಣು ಎದುರುಡು ತೋಜೊಂದಿತ್ತಂಡ ಕೊಂಬ ಚೇಳು ಐಕ್ ಅದು ಇಂಕು ಕೊಂಬ ಚೇಳು ಅಂದ್ ಎಂದಿನಿ ಇಂಕ್ ಚುಚ್ಚಿಲ ಕೊಂಬೆ ಚೇಳು ಚುಚ್ಚಿಲಕ್ಕನೆ ಆದಿತ್ತಂಡ ಅವು ಆತ್ ಪೂರ್ತಿಗೆ ಎರೆಗ್ಲ ಮಂಡೆ ಪೋಪುಜಿ ಉಚ್ಚು ಚುಚ್ಚು ದಿಪ್ಪು ಅಂಚ ಇಂಚಂದ್ ಎರೆಗ್ಲ ಮಂಡೆ ಪೋವು ದಿಪ್ಪುಜಿ ಅಂಚಾದ್ ದಿತ್ತ ಕೈಕಾರ್ ಪೂರ ಒಯ್ಪರೆ ಸ್ಟಾರ್ಟ್ ಆಂಡ್ ಬೊಕ್ಕ ಮೇರ್ ಬತ್ತುದು ಪಂಡೇರು ರಿಸ್ಕ್ ಬೊರ್ಚಿ ಪೊಕ್ಕಡೆ ಬೊಕ್ಕ ಉಚ್ಚು ಚುಚ್ಚುನಗ ಎಂಚಿಪ್ಪುಂತುಲೆ ಈ ರಡ್ಡ್ ಕೂಲಿಪ್ಪುಂತುಲೆ ಡಾಟ್ ಡಾಟ್ ನೆತ್ತೆರ್ದ ಬೊಟ್ಟ ಲೆಕ್ಕ ಇಪ್ಪುಂಡತ ಅಂಚ ಇತ್ತೆಂಡ್ ಅವೆನ್ ತೂದ್ ಮೇರೆಗ್ ಪೋಡಿಗೆಂಡ್ ಪೋಯಿ ಪೂರ ಪಂಡೇರು ಬೊಕ್ಕ ಉಪ್ಪು ಮತ್ತ ಕೊರ್ದಿತ್ತೇರು ಬಾಯಿಗೆ ಉಪ್ಪು ಮತ್ತ ಕೊರ್ರಾಗ ಒಂತೆ ಕೈಪೆ ಅವರ ಸ್ಟಾರ್ಟ್ ಆಂಡ್ ಬೊಕ್ಕ ಫುಲ್ ಕೈಪೆ ಒಂದು ಪೂರ ಪಂಡೆನ ಅಡ್ ಬೊಕ್ಕ ಬ್ರಿಸ್ಕ್ ಬೊರ್ಚಿ ಅಗ್ಲೆ ಪೂರ ಡೌಟ್ ಬತ್ತನ ಇಕ್ಲೆ ಪೋಯಿರ್ ಬೇಗ ಬೈಕ್ಡ್. ಸೊ ಮೋಲ್ ಫಸ್ಟ್ಗ್ ಬೈಲೂರು ಪೋದು ಅಲ್ಪ ನರ್ಸಿಂಗ್ ಹೋಮ್ ತೋಜ್ಪಾಯ ಆರು ಡಾಕ್ಟರ್ ಇಜ್ಜಿ ಮೋಲ್ ತೂವರಾಪುಜಿ ಪಂಡೇರು. ಸೊ ಅವಾಡ್ ಬೊಕ್ಕ ಬೈಲೂಡು ಬೊಕೊಂಜಿ ರೂಮ್ದ ಡಾಕ್ಟರ್ ಉಲ್ಲೆರ್ ಅರೆಡ ಪೋಯ ಆರ್ಲ ಪಂಡೇರು ಮೂಲು ಆಪುಜಿ ರಿಸ್ಕ್ ಪೊಕ್ಕಡೆ ನಿಕುಲು ಮಣಿಪಾಲ್ಗೆ ಪೋಲೆ ಅನ್ಪಂಡ ಪಂಡೇರು. ಸೊ ಎಂಕಲ್ದ ಪಂಡೇಡ ಆತುದಾಲ ಪಂದ್ ಅಂಚನೆ ಎನ್ನದಿತ್ತ ನಮ. ಸೊ ಅವಾಯ್ ಬೊಕ ನಮ್ಮ ಕಾರ್ಲ ಪೋಯಿ ಕಾರ್ಲ ಪಂಡ ಮಣಿಪಾಲ್ ಪನ್ನಗ ನಮಕ್ ಈ ಕಾಸ್ದ ಪೂರ ತೊಂದ್ರೆ ಇಪ್ಪುನಗ ಸಡನ್ ಡಿಸೈಡ್ ಆರಾಪುಜಿ ಮಣಿಪಾಲ್ ಪೋಯಿ ಅಂಚ ಇಂಚ ಪಂದ್ ಬೊಕ ಗೌರ್ಮೆಂಟ್ ಪೋಯ ಕಾರ್ಲಾಡ್ ಗೌರ್ಮೆಂಟ್ ಪೋದು ಅವ್ಲು ಪಂದೆರ್ ಇರೆಗ್ ಸ್ನೇಕೆ ಉಂದಾದ್ ಸ್ನೇಕ್ ಬೈಟ್ ಮಂದಿನಿ ಪೂರ ಪಂಡೇರ್. ಒರಕ್ ಶಾಕ್ ಆಂಡ್ ಪನ್ನಗ ದೇವ ಯಾನ್ ಎನ್ನಿದೆ ಇಜ್ಜಾಂಡ್ ಸ್ನೇಕ್ ಬೈಟ್ ಪೂರ ಆದಿಪ್ಪುಂಡು ಬಟ್ ಅಗ್ಲು ತೂದು ಪಂಡೇರು ಸ್ನೇಕ್ ಬೈಟ್ ಆತ್ ನೀರಿಗ್ ಪಂದ್ ಬೊಕ್ಕ ಆರ್ ಅಲ್ಪಲ ತೂವರ ಆಪುಜಿ ಪಂಡೇರು ಬೊಕ್ಕ ನಿಕುಲು ಒಡೆಗಂಡ ಬೇತೆ ಪೋಲೆ ಅಂದ್ ಪಂಡೇರು ಬೊಕ್ಕ ಸೀದಾ ಕ್ಯಾಂಪ್ಗ್ ಪೋಯ ಅಲ್ಪರ್ದ್ ಕ್ಯಾಂಪ್ಗ್ ಹೋದು ಅಲ್ಪ ಇನ ಪಂಡೇರು ಪಂಡ ನೆಟೆಲ ಆಪುಜಿ ನಿಕ್ಲಿಗ್ ನಮ್ಮ ಮಾತ ಉಂದು ಮಲ್ಪರೆ ಆಪುಜಿ ರಿಸ್ಕ್ ಪೊಕ್ಕಡೆ ನಿಕುಲು ಸೀದಾ ಅಜ್ಜರ್ ಕಾರ್ಡ್ಗ್ ಪೋಲೆ ಪಂಡೇರು. ಅಜ್ಜರ್ ಕಾರ್ಡ್ಗ್ ಕಾಲ್ ಮಲ್ಪನಾಗ ಅಲ್ಪ ಬೆಡ್ ಇಜ್ಜಿ ಪಂಡೇರು ಬೊಕ ಇನ ಮಲ್ಪುಂಡು ಮಂಡೆ ಬೆಚ್ಚ ಇಂಚಿರ್ದು ವೆಹಿಕಲ್ ಇಜ್ಜಿ ಇಂಚಿರ್ದು ದಾಲ ಮಂಡೆ ಪೋಪುಜಿ ಬೊಕ್ಕ ಅಮ್ಮಗ್ ಕಾಲ್ ಮಲ್ತ ಅಮ್ಮ ಬತ್ತೇರು ಎನ್ನೊಟ್ಟಿಗೆ ಪೋಡತ ಐಕೋಸ್ಕರ ಬೊಕ್ಕ ಅಮ್ಮ ಸಡನ್ ಅದೆಲ್ಲ ಎತ್ತಿಕೊಡ್ಲು ಅಮ್ಮ ಬತ್ತೇರು ಬೊಕ್ಕ ಅಲ್ಪರ್ದು ಕ್ಯಾಂಪ್ ಪೋದು ಕ್ಯಾಂಪುಲ ಆಪುಜಿ ರಿಸ್ಕ್ ಪಂದಿ ಬೊಕ್ಕ ಮೇರ್ನ ಫ್ರೆಂಡ್ಸ್ ಪೂರ ಪಂಡೇರು ಎಂಕುಲು ಬರ್ಪ ಇತ್ತೆ ಕಾರುಡು ಲೆಸೊನ್ ಪೋಪ ಪಂದ್ ಬತ್ತುದು ಸೀದಾ ಆದರ್ಶಗ್ ಲೆಸೊನ್ ಪೋಕಂದ್ ಪಂದ್ ಎನ್ನದಿತ್ತೇರು. ಬಟ್ ಆತ್ ಪೂರ ಡಿಸೈಡ್ ಆದ್ ಆತ್ ಆಸ್ಪತ್ರೆ ತಿರ್ಗದು ಬರ್ನಗನೆ ಟೈಮ್ ಬತ್ತುದು 11:30 ಪದ್ರಾಡ್ ಆತುಂಡು ರಾತ್ರೆ ಎಂಕ್ ಚುಚ್ಚಿನಿ 7 ಗಂಟೆಗ್ ಬಟ್ ಫುಲ್ ಬಾಡಿಗ್ ವಿಷ ಪೋಂಡ ಬೊಕ್ಕ ಯಾನ್ ಇಪ್ಪುಜಿ ಐಕ್ ಅದು ಬೊರ್ಚಿತ್ತೆ ಸದ್ಯಗ್ ಓಲ್ ಮುಟ್ಟೊಂಡು ಮಣಿಪಾಲ್. ಸೊ ಸದ್ಯಗೂ ಹಾಸ್ಪಿಟ್ಲ್ ಮುಟ್ಟೊಂಡು ಮಣಿಪಾಲ್ ಮುಟ್ಟ ಇತ್ತೀನಿ ಐಕ್ ಅದು ಮಣಿಪಾಲ್ಗೆ ಪೋಯಿ ರಿಸ್ಕ್ ಬೊರ್ಚಿ ಬಂದು ಸೊ ಸೀದಾ ಪೋದು ಎಮರ್ಜೆನ್ಸಿ ವಾರ್ಡ್ ಅಡ್ಮಿಟ್ ಮಲ್ತೇರು. ಅಪ್ಪ ಎಂಕಂತೂ ಯಪ್ಪ ದಾಯ್ ಪೋತೆಂದು ಆತುಂಡು ಎಂಕಂದು ಫುಲ್ಲು ಪಂಡ ಅಕುಲು ಮಲ್ತುನ ಎಡ್ಡೆಗೆ ಆದಿಪ್ಪು ಬಟ್ ಮೂಲೊಂಜಿ ನೆತ್ತೆರ್ ಚುಚ್ಚುನು ನೆತ್ತೆರ್ ದೆಪ್ಪುನು ಇಂಜೆಕ್ಷನ್ ಪಾಡ್ನು ನೆತ್ತೆರ್ ದೆಪ್ಪುನು ಇಂಜೆಕ್ಷನ್ ಪಾಡ್ನು ಪಂದ್ ಏತೊಂಜಿ 20-25 ಇಂಜೆಕ್ಷನ್ ಕೊಡ್ತೆರಂದ್ ಬೊಕ್ಕ 10-20 ಸಾರಿ ಬ್ಲಡ್ ದೆತ್ತೆರಂದ್ 7 ಸಾರಿ ಗ್ಲೂಕೋಸ್ ಕೊಡ್ತೆರ ಈನಂದೆ ಎಂಕ್ ಮಂಡೆಗ್ ದಾಲ ಪೋಂದಿಜ್ಜಿ ಆತ್ ಮಲ್ತೊಂದಿಲ್ಲೆರ್ ಬತ್ತಿ ಕೂಡಲೇ ಬೆಡ್ ಪಾಡಿ ಬೊಕ್ಕ ರಡ್ಡ್ ಕೈನ್ ಪತೊಂದು ಏನೇನ ಮಲ್ತೊಂದುಲ್ಲೆರ್ ಎಂಕೆ ಗೊತ್ತಿಜ್ಜಾಂಡ ಅಂಚ ಮಲ್ತೊಂದುಲ್ಲೆರ್. ಬಟ್ ದಾದ ಸರಿ ಪೋಡುಂದಂಡ ಒಂದೆನ್ ಪೂರ ತಡೆತೊನೊಡತ ಅವ ಐಬೊಕ್ಕ ಸರಿ ಅಲ್ಪರ್ದ್ ICU ಸೀದಾ ICU ಶಿಫ್ಟ್ ಮಲ್ತೆರ್ ಪೋಯಿ ಬೊಕ್ಕ ICU ಒಂಜಿ ದಿನ ಫುಲ್ ಡೇ ಇತ್ತೆ ಯಾನ್ ರಡ್ಡ್ ದಿನ ಇತ್ತೆ ಮಲ್ಲ ICU ಒಂಜಿ ಎರೆನ್ಲ ಬರ್ರ ಬುಡ್ಪುಜೆರ್ ವನಸ್ ಇಜ್ಜಿ ತಿಂಡಿ ಇಜ್ಜಿ ನೀರಿಜ್ಜಿ ದಾಲ ಇಜ್ಜಿಡ್ ICU ಇಪ್ಪುನಗ ಪಂಡ ಫುಲ್ಲು ನಮ್ಮ ಉಂದೆಟೆ ಇಪ್ಪುವದ ಈ ಮಾತ್ರೆ ಮರ್ದ್ ಉಂದೆಟೆ ಇಪ್ಪುವ ಅಂಚಿನ ಪೊರ್ತುಗು ದಾಲ ಕೊರ್ರೆ ಇಜ್ಜಿಂದ್ ಪಂಡೇರು.
ಇಂಚಿರ್ದು ಕಾರ್ ಶೆಡ್ಪುಂಡು ಕಾರ್ ಉರಿ ಬರ್ಪುಂಡು ಬುಲ್ಪುನ ಬುಂಡ ಬೊಕ್ಕ ದಾಲ ತೋಜುಜಾಂಡ್ ಒಂಜಿ ಫುಲ್ಲು ಡೇ ಫುಲ್ ಬುಲ್ದೆ ಅಕ್ಲೆಗ್ ಪೂರ ತೂದ್ ಮಸ್ತ್ ಬೇಜಾರಾತುಂಡು ಉರಿ ಬರ್ಪುಂಡು ಕಮ್ಮಿ ಆವೊಂದಿಜ್ಜಾಂಡ್ ಇಂಕ್. ಬೊಕ್ಕ ನೆಕ್ಸ್ಟ್ ಡೇ ಏಪ ಚುಚ್ಚಿಂಡು ಐತ ನೆಕ್ಸ್ಟ್ ಡೇ ಆತೆ ಪೊರ್ತು ಒಂತೆ ಕಮ್ಮಿ ಆವೊಂದು ಬತ್ತುಂಡು. ಬೊಕ್ಕ ನೆಕ್ಸ್ಟ್ ರಡ್ಡ್ ದಿನ ಆಯ್ಬೊಕ್ಕ ಕಿನ್ಯಾ ICU ಶಿಫ್ಟ್ ಮನ್ತೆರ್. ಅಲ್ಪಲ ಆತೆ ಅಲ್ಪಲ ಉನಾಸ್ ಇಜ್ಜಾಂಡ್ ಬೊಕ್ಕ ಇಲ್ಲದಕ್ಲೆ ನೇರೆನ್ಲ ಬರ್ರ ಬುಡ್ಚೆರಾಂಡ್ ಖಾಲಿ ಬೆಡ್ಡ್ ನಮನೆ ಲೆಕ್ಕ ಪೇಷಂಟ್ ಪೂರ ಜೆತೊಂದೆರ್ ಅಕ್ಲೆನ್ ತೂವೊಂದು ಮನೆ ಪಂದೆ ಕುಲ್ಲುಡು ಆತೆ. ನಿದ್ರೆ ಬರ್ಪುಜಿ ಅವ್ಲ ಕಾರ್ ಪೂರ ಉರಿ ಬಂಡ ಸಡನ್ನಾಗ್ ನಿದ್ರೆನೇ ಬರ್ಪುಜಿ ಇಂಕ್. ಎಂಚ ಇತ್ತೆ ಮೊಜಿ ದಿನ ICU ಪಂಡ ಎಂಕೆ ಗೊತ್ತು. ಬೊಕ್ಕ ICU ಪೂರ ಆದ್ ಮೂಜಿ ದಿನ ICU ಎಂಚನ ಅಂಚಿ ಪಂದ್ ಮುಗ್ಗಿಂಡ್. ಬೊಕ್ಕ ವಾರ್ಡ್ಗ್ ಶಿಫ್ಟ್ ಮನ್ತೆರ್. ವಾರ್ಡ್ಗ್ಲ ಆತೆ ಏತ್ ಬತ್ತಿನೆಡ್ ಬೊಕ 4-5 ದಿನಟ್ ಎಂಕ್ ಏತ್ ನೆತ್ತೆರ್ ಏತ್ ಇಂಜೆಕ್ಷನ್ ದೆತ್ತೆರ್ ಪಂದ್ ಹಿಂಕೆ ಗೊತ್ತು. ಇಂಜೆಕ್ಷನ್ ಕೊರ್ತೆರಂದ್ ಫುಲ್ಲು ವೀಕ್ ಆತೆ ಅಂದ್ ದಾಲ ಪಂಡ ದಾಲ ಇಜ್ಜಾಂಡ್ ಇತ್ತೆ. ಒಂತೆ ಬಾಡಿಗೆ ಪಾಯ್ಸನ್ ಪೋದಿತ್ತಂಡೆ ದೇದೆರ್. ಬಟ್ ಅವು ಆಯ್ಬೊಕ್ಕ ವಾರ್ಡ್ಗ್ ಶಿಫ್ಟ್ ಮಲ್ತೆರ್. ವಾರ್ಡ್ಗ್ ಒಂತೆ ಆರಾಮಾಯೆ ಅಮ್ಮ ಮಾತ ಎನ್ನೊಟ್ಟಿಗೆ ಇತ್ತೆರ್. ಬೊಕ್ಕ ಪೂರ ಜನ ಎನ್ನೊಟ್ಟಿಗೆ ಇತ್ತೆರ್ ಎನ್ನ ಫ್ಯಾಮಿಲಿದಕುಲು ಪೂರ. ಬೊಕ್ಕ ಏನ ಪಂಡ ವಾರ್ಡ್ಗ್ ಶಿಫ್ಟ್ ಆದ ನೆಕ್ಸ್ಟ್ ಡೇ ಬೊಕ್ಕ ಡಿಸ್ಚಾರ್ಜ್ ಮಲ್ಪುವೆರ್. ಬಾ ದೇವ ಮಸ್ತ್ ಪಂಡ ಮಸ್ತ್ ಎಂಕ್ ಎನ್ನ ಪರಿಸ್ಥಿತಿದು ಎನ್ನ ಹಸ್ಬೆಂಡ್ನ ಪರಿಸ್ಥಿತಿ ಎಂಕ್ ತೂವರ ಒಂದಿತ್ತಿಜಾಂಡ್. ಏತ್ ಸರಿ ಪಾಪ ಬಲ್ಪುನ ಇಂಚಿ ಅವು ಬಿಲ್ಲು ಅವು ದುಡ್ಡು ಕಟ್ಲೆ ಒಂದು ದುಡ್ಡು ಕಟ್ಲೆ ಯಪ್ಪಾ ಪಾಪ ಅರ್ನ ಪರಿಸ್ಥಿತಿ ಮಾತ್ರ ಇಂಕ್ ಇಂಚ ಆತನ ಪಂಡ ಇಂಕ್ ಬೆಡ್ಡಿ ಅಂಜಸೊಂದೆ. ಬಟ್ ಓಂದಿಜ್ಜಾಂಡ ಅರ್ನ ಪರಿಸ್ಥಿತಿ ತೂವರೆ ಬೆಡ್ಡಿ ಅಂಜಸೊಂದು ಬುಂಡ ಬೊಕ ಎಂಕ್ ದಾಲ ಮಲ್ಪರೆ ಆಪುಜಿ. ಬಟ್ ಆರ್ ಅಂಚಿ ಪೋಪುನ ತೂದುಂಡತ ಎಂಕ್ ನಿಜ ಜೀವನನೇ ಬೊರ್ಚಿಂದ ಆತನ ಮರಣಿ ಮಾತ. ಬೊಕ್ಕ ಇನ್ನು ಅವು ಆಯ್ಬೊಕ್ಕ ಡಿಸ್ಚಾರ್ಜ್ ಪೂರ ಮಲ್ತೆರ್. ಒಂಜಿ 4-5 ದಿನ ಆಯ್ಬೊಕ್ಕ ಡಿಸ್ಚಾರ್ಜ್ ಮಲ್ತೆರ್. ಡಿಸ್ಚಾರ್ಜ್ ಮಲ್ತುದು ಇಲ್ಲಾಡ್ ಬತ್ತುದು ಕುಡ ನೆಕ್ಸ್ಟ್ ಆ ದಿನ ಫುಲ್ಲು ಮೀದು ಪೂರ ಲಾಯ್ಕ್ ಮಲ್ತುದು ಜೆತ್ತೆ ವನಸ್ ಮಲ್ತುದು ಕುಡ ನೆಕ್ಸ್ಟ್ ಡೇ ಸ್ಟಾರ್ಟ್. ಮಂಡೆ ಫುಲ್ಲು ಶೆಡ್ಪರ್ ಈತ್ ಫುಲ್ಲು ಶೆಡ್ಪರ್ ಎಂಕ್ ಇಂಚ ಮಲ್ಪರೆ ಆಪುಜಿ. ಅತ್ತಿ ನಟ ಲೈಫ್ಡ್ ಎಂಕ್ ಮಂಡೆ ಶೆಡ್ತನೇ ಬೋಯಿಜ್ಜಾಂಡ್ ಈತ್ ನಟ ಲೈಫ್ಡ್. ಮಂಡೆ ಶೆಡ್ತ ಪಂಡ ದಾದಂದೆ ಗೊತ್ತಿಜ್ಜಿ ಇಂಕ್. ಬಟ್ ಸುಮಾರು ಜನ ಅಕ್ಕನಗುಲು ಮಂಡೆ ಶೆಡ್ತ ಅಂದ್ ನಿನ್ನೊಂಜಿ ಏಪ ತುಂಡಲ ಮಂಡೆ ಶೆಡ್ತ ಏಪ ತುಂಡಲ ಎನ್ನ ಅಕ್ಕಗ್ ಮೈಗ್ರೇನ್ ಉಂಡು. ಸೊ ಆಲ್ ಪನ್ನಗ ನಿಕ್ಕೊಂಜಿ ಏಪ ತುಂಡಲ ಮಂಡೆ ಶೆಡ್ತ ಮರೆ ನಿಕ್ ಏಪ ತುಂಡಲ ಮಂಡೆ ಶೆಡ್ತ ಅಂದ ಅಲ್ಲಿಗೆ ಅನ್ನೆರ್ ಒಂದಿತ್ತೆ. ಬಟ್ ಇತ್ತೆ ಅರ್ಥ ಆಪುಂಡು ಅವು ಮಂಡೆ ಶೆಡ್ತ ಪಂಡ ಎಂಚಿನ ಪಂದ್. ಬಟ್ ಮಂಡೆ ಶೆಡ್ತ ಬೊಕ ಮುಲ್ಪ ಪೂರ ಕೆಬಿಬೇನೆ ಅದು ಫುಲ್ಲು ಮಂಡೆ ಶೆಡ್ತ. ಅರ್ಧ ಕೆಬಿಬೇನೆಗ್ ಕೋಲ್ಡ್ಗೆ ಮಂಡೆ ಶೆಡ್ತ ಆಪಿನಿ. ಕೆಲವರ ICU ಪಾಡ್ನು ಬೊಕ ಪಿದಯ್ ಬರ್ಪುನು ಅಂಚ ಪೂರ ಮಂತೊಂದಿತ್ತೆರ್. ಸೊ ಸಡನ್ ಆದ್ ICU ಇತ್ತಿದ್ದು ಪಿದಯ್ದ ವೆದರ್ಗ್ ಸೆಟ್ ಆಯಿಜ್ಜಿ. ಬೊಕ ಏನು ಸಡನ್ ಡಿಸ್ಚಾರ್ಜ್ ಆದ್ ನೆಟೆ ಬತ್ತೆನ ಕುಡ ನೆಟೆ ವೆದರ್ ಚೇಂಜ್ ಆಂಡ್ ಐಕಾದ್. ಬೊಕ್ಕ ನೆಕ್ಸ್ಟ್ ತಡೆತೊಂಡ್ರೆ ಇಜ್ಜಿ ರಾತ್ರಿಡಿ ಬುಲ್ಪುನು ರಾತ್ರಿಡಿ ಕುತೊನ್ನು ಇಲ್ಲದಾಗ್ಲೆ ಪೂರ ಉಪ್ಪುಆದ್ರು ಅಕ್ಲೆಗ್ ಒಂಜಿ ಚೂರು ನಿದ್ರೆ ಮಲ್ಪರೆ ಬಿಡ್ತುಜಿ ಯಾನ್. ಪಾಪ ಮೇರ್ ತೂದು ಅರೆಗ್ ಬೇಜಾರಾಪುಂಡು ಎಲ್ಲ ಪೋಯಿ ಉಪ್ಪದ್ರಾಗ ಹೊರೊಡ್ಚಿ ಎಲ್ಲ ಪೋಯಿ ಇಂದ್. ಬೊಕ ಕೂಡ ನೆಕ್ಸ್ಟ್ ದಿನಲೆ ಸೊಂಪೋಯಿರ ಆಸ್ಪತ್ರೆ ನೆಕ್ಸ್ಟ್ ಪೋಯಿ ಪಂಡೆರ್. ಸೊ ಸೀದಾ ನೆಟೆನೆ ಪೋಕ ಬೈಲೂರುಗು ಸದ್ಯ ಮಂಡೆ ಬೇನೆ ತೋಜ್ಪಾದ್ ಬರ್ಕಂದ್ ಪಂಡೆರ್. ಸೊ ಪೋದಲ್ ಹಾರ್ ಪಂಡೆರ್ ಇಜ್ಜಿ ಮೂಲ್ ಮಾತ ಆಪುಜಿ ನಿಂಗೊಲು ಅಲ್ಲೇ ಟ್ರೀಟ್ಮೆಂಟ್ ಗೆತ್ತೊಂದೆ ಆತ ನಿಂಗೊಲು ಅಲ್ಲೇ ಪೋಡು ಪಂಡೆರ್. ಬೊಕ ದಾದ ಮಲ್ಪುನಿ ಏರ್ಲ ಟ್ರೀಟ್ಮೆಂಟ್ ಕೊರ್ಪುಜೆರ್ ಮಣಿಪಾಲ್ಡ್ ಟ್ರೀಟ್ಮೆಂಟ್ ಕೊರ್ದಿ ಬೊಕ ಮೂಲು ಒಲ್ಲ ಕೊರ್ಪುಜೆರ್ ಟ್ರೀಟ್ಮೆಂಟ್. ಸೊ ದಾದ ಅಡಿಗೆ ಪೋಡು ಬೊಕ ಅಡೆಗೆ ಪೋಯ ಅಡೆಗ್ ಪೋದು ಶುರು ಆತುನು MRI ಸ್ಕ್ಯಾನ್ CT ಸ್ಕ್ಯಾನ್ ನೆತ್ತದ ಪರೀಕ್ಷೆ. ಬೊಕ ಐತೊಟ್ಟುಗು ಒಂಜಿ ಎಕ್ಸ್ಟ್ರಾ ಕೂಡ ಇತ್ತೆನೆ ಪ್ರೆಗ್ನೆನ್ಸಿ ಟೆಸ್ಟ್ ಮಲ್ಪುಗ ಪಂದ್. ಏನ ಪ್ರೆಗ್ನೆನ್ಸಿ ಟೆಸ್ಟ್ ಗೊತ್ತಿಜ್ಜಿ ಯಾನ್ ಪೂರ ಆಲ್ರೆಡಿ ಎನ್ನ ಡೇಟ್ ಪೂರ ಮುಗೀದ್ ಪೋದಿತ್ತೆ. ಬಟ್ ಅಂಡಲ ಕೂಡ ಯೂರಿನ್ ಟೆಸ್ಟ್ ಪೂರ ಮಲ್ಪುಗ ಪೂರ ಪಂಡೆರ್. ಇನಿ ಕಂಚ ಪೂರ ಮಲ್ಪೆರ್ ನಿಂಗೆ ಅರ್ಥ ಆಪ್ಜಿ ಯಾನ್ ಪೂರ ಮುಗಿಪಾದೆ ಪೀರಿಯಡ್ಸ್ ಪೂರ ಮುಗಿಪಾದೆ ಪೋತೆ ಆಂಡಲ ಅವು ಮಲ್ತೆರ್ ಟೆಸ್ಟ್. ಬಟ್ ಅಗಲ ಸಮಾಧಾನಗೋಸ್ಕರ ಮಲ್ತೆರ್ ಅವು ಪೂರ ದಾಲ ಆಪುಜಿ ಐಡ್ ಬೊಕ್ಕ ಪೂರ ಟೆಸ್ಟ್ ಪೂರ ಮುಗ್ಗಿಂಡ್ ಕಾಂಡೆಡ್ದು ಶುರು ಆತುನಗಲ ಅವು ಬಿಲ್ಲು ಒಂದು ಬಿಲ್ಲು ಅವು ಬಿಲ್ಲು ಪಂದ್
ಟೋಟಲಿ ಮಂಡೆ ಪೂರ ಹಾಳಾತುಂಡು ಬೊಕ್ಕ ವಾಯ್ ಬುಕ್ಕ ಇನ ಮಲ್ತ ಪಂಡ ಐವಾಯ್ಡ್ ಬೊಕ್ಕ ಎಂಚ ಬಿಲ್ ಇತ್ತಂಡು ಎಂಚ ಬಿಲ್ ಕಟ್ಟಿಯ ಬಿಲ್ ಮಾತ ಏತಂಡು ಅಂಚನೆ ಇತ್ತೆಯನು ಗುಣಾವರ ಮಣಿಪಾಲ್ದ ಮರ್ದೆ ಕಾರಣನ ಅಥವಾ ಬೇತೆ ಮರ್ದ್ ಮಲ್ತೆನ ಅವೇನು ಪೂರ ಯಾನ್ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ಡ್ ಪನ್ಪೆ ದಾಯಪಂಡ ಈ ವ್ಲಾಗ್ ಫುಲ್ ಪಣ್ಣೊಂದು ಪೋಂಡ ನಿಕ್ಲೆಗ್ ಲಾಂಗ್ ಆಪುಂಡು ವಿಡಿಯೋ ಐಕೋಸ್ಕರ ನೆಕ್ಸ್ಟ್ ವ್ಲಾಗ್ಡ್ ನಿಕ್ಲೆಗ್ ಫುಲ್ ಆದಿಯಾನು ಪನ್ಪೆ. ಸೊ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಇಂಚನೆ. ಸೊ ವ್ಲಾಗ್ ಲೇಟ್ ಮಾಡಿಯೇ ಬಂದು ಎನ್ನ ಮಿತ್ ಸಪೋರ್ಟ್ ಮಲ್ಪಂದೆ ಕುಲ್ಲೊಚ್ಚಿ ಪ್ಲೀಸ್ ಸದ್ಯಗ್ ಒಂಜಿ ಹುಷಾರಿಜ್ಜಿಂದಂಡ್ ಯಾನ್ ಒಂಚೂರು ವ್ಲಾಗ್ ಲೇಟ್ ಪಡೊಂದಿತ್ತ. ಬಟ್ ಆಯ್ನತ್ ಸಾಧ್ಯ ಆಂಡೆ ಯಾನು ಜಾಸ್ತಿ ವೀಡಿಯೋ ಮಂತೊಂದು ಪೋಪೆ ನಿಕ್ಲೆಗ್. ಬಟ್ ಸದ್ಯದ ಪರಿಸ್ಥಿತಿಗೆ ಇಂಕ್ ಆವೊಂದು ಇಜ್ಜಂಡ್ ಬೊಕ್ಕ ಫುಡ್ ಪೂರ ಇಂಚ ಇಪ್ಪುಂಡೆನ್ನ ಅಂಚ ಪೂರ ವ್ಲಾಗ್ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ನಾನು ಪನ್ಪೆ ಕಂಪ್ಲೀಟ್ ಆದ್. ಸೊ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಸೊ ನಿಗಲ್ಕ್ ಏನೇ ಪ್ರಶ್ನೆಗ್ ಯಾನು ಇತ್ತೆ ಸದ್ಯಗ್ ಈತ ಆನ್ಸರ್ ಮಂತೆ ಜಸ್ಟ್ ಬೊಕ್ಕ ದಾಸ್ತಿ ಪಾತೆರ ಆಪುಜಂಡ್ ಐಕೋಸ್ಕರ ಸದ್ಯಗ್ ಈತ್ ವ್ಲಾಗ್ ನಿಗ್ಲೆಗ್ ಪನ್ತೆ. ನೆಕ್ಸ್ಟ್ ವ್ಲಾಗ್ ನಿಗ್ಲಿಗೋಸ್ಕರ ನಾನು ಬರ್ಪೆ. ಅಡಿ ಮುಟ್ಟ ನಿಂಗಲ್ನ ಸಪೋರ್ಟ್ ಇಂಕ್ ಇಂಚನೆ ಇಪ್ಪಡು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.